ಬ್ಯಾಕ್ ಟು ಮಮಿತಾ ತುಳು ವ್ಲಾಗ್ಸ್ ಚಾನಲ್. ಇನಿ ನಮ್ಮ ತೃಪ್ತಿ ಅಕ್ಕ ನಿಲ್ಲೋಡಲ್ಲ ಫುಲ್ ತುಲೆ ಎಂಚ ಉಂಡು ಬ್ಯಾಕ್ಗ್ರೌಂಡ್ ಮಾತ ಶೋ ಕೊಡತ್ತೆ ಮೂಲ ದಾದ ಪಂಡ ಎಲ್ಲೆಗ್ ರೆಡಿ ಆಂದುಲ್ಲೆ ಇತ್ತೇನೆ ಫುಲ್ ಹೇರ್ ಮಾತ ಪಿನ್ ಪಾಡೋ ಸಾರಿ ಹೇರ್ ಅತ್ತ ಒಂದು ಸೀರೆಗೆ ಮಾತ ಪಿನ್ ಪಾಡೋದಿಲ್ಲ ತುಲೆ ಎಂಕಲ್ಲ ತುಲೆ ತುಲೆ ರೆಡ್ ಕಲರ್ ಸ್ಯಾರಿ ವಾ ವಾ ವಾಟ್ ನೈಸ್ ಸ್ಯಾರಿ ರೆಡ್ ಕಲರ್ ವಾ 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 ತೃಪ್ತಿ ಪಂದ್ ಒಂದು ಮೂಲ್ತುಲೆ ಒಂದು ನೇತ್ರ ಪಂದ್ ಅವಳೊರ್ತಿ ಉಳ್ಳಲ ಅಲ್ಲಿನ ಅಕ್ಕ ಪಂದ್ ಅಕ್ಕ ಪನ್ಪಿನಾನು ನಿಮ್ಮ ಮೇರೆ ಅನ್ಸ ಇಟ್ಟಬಲೆ ಅನ್ಸ ನಮ್ಮ ಇತ್ತ ಮೂಲು ಇತ್ತೆ ಇಂಕುಲು ಇತ್ತ ಜಸ್ಟ್ ಬರ್ತೀನಿ ಒಂದು ಕ್ಯಾಮರಾಮ್ಯಾನ್ ವಿಭಾ ಪಂದಾವೆ ಆರ್ ಮಸ್ತ್ ತುಲೆ ಆರ್ ಮಸ್ತ್ ಎಂಡೆ ಆರ್ ಯಾನ್ ಬಣ್ಣಾಗ ಬರ್ಬೇಕು ಅಕ್ಕ ಅಕ್ಕ ವಿಡಿಯೋ ಬಲೆ ಸಾರಿ ಅಕ್ಕ ಅಂದ್ ಬಂತಿಜಲ್ಲ ಅಲ್ಲಿ ಬಲೆ ಬಲೆ ವಿಡಿಯೋ ಮಾಡ್ಕ ಬೈದ ಮೂಲು ರೂಮ್ ತುಲೆ ಒಂದು ಹೊಸ ಒಂಜಿ 2-3 ಮಂತ್ಸ್ ಆಡದು ತುಕೆ ಒಂಜಿ ಮಲ್ಲ ವ್ಯೂ ಕೊಡಿ ಅಂಚ ಒಂದು ರೂಮ್ ಒಂದೊಂಜಿ ರೂಮ್ ನೆಟ್ಟದ ಬೊಕ ಮೂಲೊಂಜಿ ಸ್ಟೋರ್ ರೂಮ್ ಆತನ್ ತೂ వచ్చి ಬಲೆ ಮೂಲೊಂಜಿ ಮಲ್ಲ ಹಾಲ್ ಉಂಡೆಕಲ್ಲ ಸೊ ದಿಸ್ ಇಸ್ ದ ವಂಡರ್ಫುಲ್ ಹಾಲ್ ಪನೋಲಿ ಮೂಲೊಂಜಿ ಟಿವಿ ಉಂಡು ಅಲ್ಲ ದೇವರನ ಮಂದಿರ ತೋಜ್ಪಾಲ ಒಂದೆಂಕಲ ಹರೀಶ್ ಮಾಮನಕನ ಇಲ್ಲಡಿದ್ರೆ ಪ್ರತ್ಯೇಕನ ಕುರು ಅಡಿಗೆಡುಲ್ಲೆ ಅಂಚ ಅನ್ನ ಇಲ್ಲಲ್ಲ ಕನ್ಸ್ಟ್ರಕ್ಟ್ ಆವುದುಂಡು ಪ್ರೊಸೆಸ್ಡ್ ಉಂಡು ಮೂಲೊಂಜಿ ವಾಶ್ರೂಮ್ ನಿಕ್ಲಿಕ್ ನಮ್ಮ ಹೋಮ್ ಟೂರ್ ಮೂಲೊಂಜಿ ಕಿಚನ್ ಅವು ಪ್ರೈವೇಸಿ ಕೊಡತ್ತೆ ಅಂಚ ಮೂಲೊಂಜಿ ಎಂಕಲ ಮಿರರ್ ಉಂಡು ಮೂಲು ವಿಭಾಲ್ ಒಲ್ಲೆರ್ ಹಾಯ್ ವಿಭಾ ಹಾಯ್ ಹಾಯ್ ಅಂಚ ನಮ್ಮ ಮುಲ್ತೊಂಜಿ ಎಕಡೆ ಪನ್ಲೆಕ್ಕಿನಿ ಮುಲ್ತ ಅದೇ ಬುದ್ಧನ ಬಾರಿ ಶೋಕದ ಲೈಟಿಂಗ್ ವಿತ್ ಅಂಚ ಇಲ್ಲಿ ದಾಯಿಗೆ ಮೂಲ ಪಂಡ ಎಂಕಲ ತಪ್ಪದಲ್ಲೇ ಫಂಕ್ಷನ್ ಸೊ ಫಂಕ್ಷನ್ಗೆ ಮೂಲ ರೆಡಿ ಆಗುದಿಲ್ಲ ಅಂಚ ನಾವು ಫುಲ್ ಜಿಗ್ಗ ಮಲ್ತೊಂದುಲ್ಲೆ ಬೊಕ ನಿಕ್ಲೆಗ್ ಅಲ್ತ ವ್ಯೂ ಕೊರ್ಕ ಎಂಚ ತೋಜೊಂದುಂಡು ಬಂದು ಫುಲ್ ಬೇಲೆ ಮಾತ ಒಂದುಂಡು ಮಸ್ತ್ ಎಲ್ಲೆ ಮತ್ತೊಂದುಲ್ಲೆ ಎಂಕುಲು ಮಾತ ಎಂಚ ಡ್ರೆಸ್ ಮಾತ ಮಲ್ತದ ಶೋ ಕೊಡು ಈವ್ನಿಂಗ್ ನನ್ನ ಅದುಂಡು ಪ್ರೋಗ್ರಾಮ್ ಉಂಡು ಐಟು ಡ್ಯಾನ್ಸ್ ಉಂಡು ಸ್ಟೇಜ್ ಪ್ರೋಗ್ರಾಮ್ ಉಂಡು ನಾಟಕ ಉಂಡು ಮಾಸ್ ಮೈದಾನ ಪಂಪಿನ ನಾಟಕ ಮತ್ತೆ ಒಂದು ವಿಡಿಯೋ ಎಲ್ಲೆಗ್ ತುಲೆ ಎಂಕನ ತೃಪ್ತಿ ಅಕ್ಕನ ಜುಮ್ಕ ಸೊ ಹೋಲ್ತದೆ ಇಂಕನ ತೃಪ್ತಿ ಅಕ್ಕನ ಜುಮ್ಕ ಎಂಚು ತೋಜು ಇರ್ತಲೆ ಎಲ್ಲ ಅರ್ನ ಶೋಕ್ ಮತ್ತದು ಇಂಚ ವಿಡಿಯೋ ಮಾಡ್ಬೋದು ಇಗ್ಲಿಕ್ ಅರ್ನ ಇಂಚ ಮೇಕ್ ಓವರ್ ಆಟನ್ ಪಂಡು ಇಗ್ಲಿಕ್ ಸೊ ಯಾರಿಗೆ ಡೌಟ್ ಉಂಡ ಅಂದು ಸೊ ಮಾತದು ಈತೇರು ಮುಲ್ಪ ಎಲ್ಲಿ ಗೊತ್ತಾಗ್ತದೆ ಮೂಲ ಕಥೆದಲ್ಲಕ ಮಾತದು ಈತೇರು ಬಟ್ ಕಿಂಟಿ ಏತ್ ಇಯರಿಂಗ್ಸ್ ಅಂಚ ಎನ್ನಕ್ಕಾಗ್ಲ ಮಸ್ತ್ ಶಾಕ್ ಉಂಡೆ ಎಂಕ್ ದಾಲೆಜ್ ಯಾನ್ ಗೆತ್ತದ ಪಾಂಡ ತೊಂದರೆ ಇಜ್ಜು ಬಲೆ ಮೊಕ್ಕನ ತೂಕ ದಾದ ಡಿಸ್ಕಷನ್ಸ್ ದಕ್ಕದು ಪೋತುಂಡೆ ದಾದನ ದಕ್ಕದು ಪೋತುಂಡೆ ಮಾರೈತಿ ಎಂಗ್ಲಿಗೆ ಆಕ್ಚುಲಿ ಆರೆ ಬನ್ನಿ ಓಂಡು ಬ್ಲಾಗ್ ಮಮ್ಮಿತ ಓಂಡು ಬ್ಲಾಗ್ ಸೊ ಮಲ್ಪರೆ ಪಡೆ ಯಾನೊಂಚು ಮಸ್ತ್ ಇತ್ತೆ ಅನ್ನು ಓಪನ್ ಅದು ಪಾತಿರೋದಿಲ್ಲ ಅವು ಆ್ಯಕ್ಚುಲಿ ನಾನು ಏಪಲ ಪಾತಿರೋಜಿ ಅಂಚ ಇನಿ ಪಾತಿರೋದಿಲ್ಲ ದಟ್ ಖುಷಿ ಹಾಕೊಂಡು ಗೊತ್ತಾನೆ ಪಾತ್ರದ ಎಲ್ಲದ ಕಾಸ್ಟ್ಯೂಮ್ ಎಲ್ಲದ ಕಾಸ್ಟ್ಯೂಮ್ ಎಲ್ಲ ತೂಕ ಅವು ನಿನ್ನ ಬ್ಲೌಸ್ ನಿನ್ನ ಸಾರಿದ ಸ್ವಾಗತ ಡ್ಯಾನ್ಸಿಗೆ ಒಂದು ಏನ ಸ್ಯಾರಿ ಓನಂ ಸಾರಿ ಬೇರೆಕ್ ಸ್ವಾಗತ ಅಲ್ಲೇ ಒಂದು ಸ್ವಾಗತ ಡ್ಯಾನ್ಸ್ ಒಂದು ವಿಭಾ ಮೇರೆಗ ಸ್ಯಾರಿ ತುಕಿ ಸರಿ ತುಚ್ಪಾಲೆಂಕಲೆ ವಾವ್ ಶೋಕುಂಡು ಮಸ್ತ್ ಬಟ್ ಒಂದು ಕವರ್ ಹಾಪುಂಡತ ಈ ಇಂಚ ಗುಂಗಟ್ ಲೆಕ್ಕ ಪಾಡಿಯ ಫಸ್ಟ್ ಶೋಕ್ ತೋಜು ಕಚ್ಚ ಸಾರಿ ಆತ ನಿಕಲ ಮರಾಠಿ ಡ್ಯಾನ್ಸ್ ಒಂದು ತಲೆಕ ತೋಜು ಅಂದೆಲ್ಲ ನೀ ನಮ್ಮನೆ ಇಲ್ಲ ಉಂಟಾತವ ನನ್ನೊಂಜಿ ತೂಕನ ನೋಡಿ ಅವಳೆ ಎಂತ ಇದು ಅಂತ ಇದೆಲ್ಲ ಪರ್ಸನಲ್ ಇದೆಂತು ಹಾಗೆ ನಮ್ಮ ಮತ್ತೆ ಅವಳು ಬೋದು ನಮ್ಮ ಮತ್ತೆ ಕನ್ನಡ ಬೊಕ ನಮ್ಮ ಅವಳು ಬೋದು ಎಂಚ ವಿಮ ಮೇರೆ ನಿಕ್ಲೆ ಉಂಟದೆ ಪಾತಿರ್ನಿ ನಮ್ಮ ಮತ್ತೆ ಮಾತ್ರ ನಾನು ಈ ಲೋಕಡಿಜ್ಜ ವಿಡಿಯೋಗ್ರಾಫರ್ ನೀ ಲೋಕಡಿಜ್ಜೆ ದೈಕ್ ಬಣ್ಣ ಅರೆಗಿತ್ತ ಎಲ್ಲ ಸ್ಟೇಜ್ ಇಂಚ ಎಕ್ಸ್ಪ್ರೆಷನ್ ಮಾತ್ರ ಕೊರ್ರಪ್ಪ ಅಂಚಾರು ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಾಡ್ನಾಗ್ಲು ಬಾರಿ ಹಿಡ್ ಎಕ್ಸ್ಪ್ರೆಷನ್ ಕೊರ್ತಾರೆ ಅಂಕ್ಲಿಕ್ ತೂನಾ ಖುಷಿ ಆಗ ಅಂಚ ಎಲ್ಲ ಬಾಲೆ ತೂಲೆ ಎಲ್ಲ ಬೊಕ್ಕ ಅವು ಡ್ಯಾನ್ಸ್ ಉಂಟದೆ ಬಾಲೆ ಓಕೆ ಬರ್ರ ಅಪ್ಜಿ ಯಾನ್ ನಿಗ್ಲಿಗೆ ಎಲ್ಲೊಂಜಿ ಒಂಜಿ ತಿಂಗಳು ಬಿಡ್ದು ವ್ಲಾಗ್ ತೋರಿಸ್ಪಾವೆ ಡ್ಯಾನ್ಸ್ ಅಂಚ ತುಲೆ ವ್ಲಾಗ್
ಎಂಚ ನಲ್ಪೇರಿಂದ ನಾವು ಒಕ್ಕ ತಿಕ್ಕ ಎಂಕಲ ಕೃತ್ಯಕ್ಕನ ಸೀರದ ಯಾನಿತ್ತೆ ವಯಸ್ಸೊಂದೆ ನಲ ಕಂಚಿನ ಬೊಕ್ಕ ಎಂಚೆ ಬೊಕ್ಕ ಎಂಕುಲ್ ಪಾರ್ಲರ್ ದಕುಲ ಆತ ಪ್ರೋ ಪಾರ್ಲರ್ ದಕು ಎಂಕುಲ್ ಲೈಟಿಂಗ್ ಪಾರ್ಲರ್ ಕಮ್ಮಿದ ಎಂಕ್ಲೆಗ್ ಚಾರ್ಜ್ ಮಾತ ಆಪುಂಡು ಮಾತ ಫ್ರೀ ಆಫ್ ಕಾಸ್ಟ್ ಆಪು ಜಿಜಿ ಅಂಚ ಎಂಕುಲು ಈತ ಮುಟ ಎತ್ತದ ನಾನು ಒಂಜಿ ಮಡಿ ಕ್ಯಾರ್ ಉಂಡು ಬೊಕ್ಕ ತೂಕ ಎಂಚ ರಿಸಲ್ಟ್ ಬರ್ಪುಂಡು ಪಂಡ ಆಕ್ಚುಲ್ ನಮಕ್ ಒಂದೇನು ಪಾಡ್ದಲ್ಲಿ ಇತ್ತು ವೆಲ್ಕಮ್ ಡ್ಯಾನ್ಸ್ ಸಿಗದೆ ನೀನ್ ದೀಪ್ತಿ ಅಂತ ತಗೊಂಡಲ್ಲ ಇಜ್ಜುರ್ದು ಮಸ್ತ್ ಮಲ್ಲ ವಸ್ತುದ ತೊಂದುಲ್ಲ ಫ್ರಿಡ್ಜ್ ಗಟ್ಟಿ ಆತು ಡೋರ್ ಬರೋದು ಬರ್ಕೊಂಡು ಒಂದು ಕೋಡೆ ಸೋನ ಕಡೆ ಕೊಡ್ತು ಕಡ್ಕೊಡ್ತೀನಿ ನಮ್ಮ ಕ್ಲಬ್ ನಮ್ಮ ಇಲ್ಲ ಕೊಂಡ yang ಖಾಲಿ ಮಲ್ಪ ಅಂದು ಅದಕ್ಕೆ ಸೋನ ಕಡೆ ಕೊಡ್ತು ಕಡ್ಕೊಂಡು ಬಲಿ ಬರ್ತಾ ಯಾವ್ದು ಸೊ ಗೈಸ್ ನೇಹಕ್ಕ ನಮಕ್ ನೇಹಕ್ಕ ನಾವು ಇವತ್ತ ಕ್ಲಬ್ಗೆ ಬರ್ತಾ ತುರೆ ಫುಲ್ ರೆಡಿ ಆತಂದೆ ಫುಲ್ ಮೂಲ್ ಮಿತ್ತರ್ ಮಾತಾ ಪಾಡ್ದಾರೆ ಮೂರ್ ಜನ ರೆಸ್ಟ್ ಮಾಡ್ತಂದಿರ್ಲಿ ಬೊಕ್ಕ ಫುಲ್ ಶಾಮ್ಯಾನ ಮಾತಾ ಪಾಡ್ದೆ ಫುಲ್ ಶಾಮ್ಯಾನ ಮಾತಾ ಪಾಡ್ದೆ ನಾನು ಉಲಾ ಇಡ್ಲ ಫುಲ್ ರೆಡಿ ಆತ ಬಲಿ ಅವು ಆಕ್ಚುಲಿ ಉಲಾ ಇಡ್ ಹಾಕಲು ಅಂತ ಬಿಸಿ ಇಲ್ಲ ನಮ್ಮ ಮೌನ ಪ್ರಾರ್ಥನೆ ಅಂತಂದು ಪೋಯಿ ಪೋಲೆ ಅಂತ ವಿಡಿಯೋ ಖುಷಿ ಪಾಡ ಕಾಂಡದ ದೇವರನ್ನ ಪೂಜೆಗೆ ಫುಲ್ ರೆಡಿ ಆಗ್ತಾನೆ ಮೂಲ ನೇಂಕನ ಸರ್ ಮೂಲೊಂಚು ಮಿರರ್ ಉಂಡ ಬಸ್ ನಮಸ್ತೆ ಸರ್ ಒಂದು ದೇವರನ್ನ ತೂದಾಂಡ ಊಟಕ್ಕೆ ಹೋಗೋ ತಿಮ್ಮ ಮಾತ ರೆಡಿ ಆಗ್ತಾರೆ ಬಾಳ ಜನ ಉಂಟು ಖಾಲಿ ಲಾಸ್ಟಿಗೆ ಅಲ್ಲಿ ಅವಳು ತುಚ್ಪಲ್ಲ ಅಲ್ಲಿ ಅವಳು ಮೂಲ ಹಾಯ್ ಲೇಡೀಸ್ ಹಾಯ್ ಹಾಯ್ ಮಾತೆಲ್ಲ ಮನಸ್ಸಿಗೆ ರೆಡಿ ಆಗ್ತಾರೆ ಮುಲ್ಪತ್ತುಲೆ ತೃಪ್ತಿ ಫಸ್ಟ್ ಬತ್ತದನ್ನೇ ಒಂದು ಆಗ್ತದೆ ಹಿಂಗ ಬಾಡ ಮೇರೆ ಅಂತಲೇ ತುಲೆ ಇಂಕಲ್ ನಾ ಚಾನಲ್ ಮಾತ ಬರ್ರ ಯಾರಿಗೆ ಮಸ್ತ್ ಇಷ್ಟ ಯೂಟ್ಯೂಬ್ ಚಾನಲ್ ಎನ್ನತ್ತು ಮಮ್ಮಿ ತಕ್ಕನ ಸ್ಟೇಟಸ್ ಮಾಡ್ಲೆ ಫೋನ್ ಪುಡ ಬಂಗ ತಾರೆ ವನಸ್ ಪಾಡೋಡಿಗೆ ಬಲಿ ಈ ವನಸ್ ಪಾಡ್ಲೆ ನೀರು ವಿಡಿಯೋ ಅನ್ಪ ಅಲ್ಲಿ ಹಲೋ ಗೈಸ್ ಹಲೋ ಅಂದ್ರೆ ಮಾತೇನಲ್ಲ ವನಸ ಅಂದ್ರೆ ಇಂಬೇರ್ ನಾ ತೂಲಾಗೆ ನಾನಲ್ಲ ಅಂತೆ ಎನ್ನ ಕಾಲೇಜ್ ಮ್ಯಾಪ್ಸ್ ಅಟ್ ಮ್ಯಾಂಗಳೂರ್ ಅಕಾಡೆಮಿ ಆಫ್ ಪ್ರೊಫೆಷನಲ್ ಸ್ಟಡೀಸ್ ಅಂಚೆ ಪರೋಡಿ ಗೊತ್ತಾನದೆ ಈ ತೃಪ್ತಿ ದಾದ ತಿಂದ ನೇ ಮೂಲ್ ಮಾತಿರ್ಲ ಒಂದು ಫ್ರೀ ಟುಲ್ ಇರುತ್ತೆ ಪನಸ್ಲ ಆತುನಿತ್ತೆ ಒಂತುಂಡು ಇತ್ತೆ ತೂಲೆ ಮಕ್ಕಳು ಮಾತ ರಾಪಟ ಕಟ್ಟೊಂದುಲ್ಲೇರ ನೇ ತೂಲೆ ಮಮ್ಮಿ ಎಂಬರೇನ್ ತೂಲೆ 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 ಮಕ್ಕಳು ಸಾಂಗ್ಸ್ ಗಾರ್ ಎಡಿಟ್ ಮಾಡ್ತಾರ ಅಂಚನಾ ಸೀಮನ ಬುಕ್ ಉಂಡಿಗೆ ಇಮ್ಮರಿಗೆ ದಾಲ ಬೇಲೆ ಜಾಪು ಉಂಡು ದಾಯಿ ಸೀಮಾ ಮೇರಾರ್ನ ಟೆನ್ಷನ್ ಡುಲ್ಲೇರ್ ಬುಕ್ ಫೋನ್ ಕೊನತಿನೇಟ್ ಅವಳು ಎಂಕಲ್ನ ಅಟಿಲ ಒಂದುಂಡು ಅಲ್ಪ ಇಡೇಟ್ ತುಯರ ಫೈನಲ್ ತೃಪ್ತಿ ಒನ ಸುಂಡೆರು so called my sister
ಏನ ಸಿಸ್ಟರ್ ಓಲ್ ಎಜುಕೇಶನ್ ನಿಮ್ಮಲ್ಲಿಗೆ ಮಾತ ಎಜುಕೇಶನ್ ಕೊಡ್ತೇವೆ ಅಂತ ಇಂಕ ಮಾತ ಎಜುಕೇಶನ್ ಈಗ ಓಲ್ ಕಲ್ತಾರ ಅವಳೆ ಲೇಡಿ ವಿಕ್ಟೋರಿಯಾ ಇದು ಕ್ಲಿಯರ್ ಕಲ್ಪದ್ರೆ ಇಂಕ ಬಾರಿ ಗರ್ಲ್ಸ್ ಹೈಸ್ಕೂಲ್ ಲೇಡಿ ವಿಕ್ಟೋರಿಯಾ ಸಿಸ್ಟರ್ ಪದ್ವಾ ಕಾಲೇಜ್ ನಿಮಗೆ ಕಾಲ್ಕುನ್ ಪದ್ವಾ ಕಾಲೇಜ್ ಒಂದು ಎಂಕಲ್ನೆಲ್ಲ ಔಟ್ಫಿಟ್ ಇಮೇರ್ ಅವು ಎಲ್ಲಿ ಬಾರದಲ್ಲ ಕೊಂಡು ಒಂದು ತಾನೆ ಎಲ್ಲ ಜೋಕುಲ್ಲೆಕ್ಕ ತೋಜು ನಿ ಬೇರೆಗೆ ಪಾಡ್ನಾಗ ಇಮೇರ್ ಒಂದು ಉದ್ದ ಒಂದೆಲ್ಲ ಎಂಚ ಪೋಸ್ ಕೊರ್ಕ ತೃಪ್ತಿ ನಮ್ಮನೆ ಕೊಡು ಬೊಕ ಮೇರ್ತುಲೆ ಅವ್ಳು ಪಿಟ್ಟಿ ಮುಲ್ ತೂಕೋರೊಂದುಲೆ ಪಿಟ್ಟಿ ಪೋಪುನಾ ಸೊ ಗೈಸ್ ನಮ್ಮ ಇನ್ನಿತ ವ್ಲಾಗ್ ನೀಟಾಗೆ ಎಂಡ್ ಮಾಡ್ಬೇಕ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಬಾಯ್ ಬಾಯ್